ಅಂಚದ ಏಕಾದಶಿ ಮಾತೆರ್ಲ ಫಾಲೋ ಮನ್ಪೊಡವೆ. ಹರೇ ಕೃಷ್ಣ. ಒಂಜಿ ನಿಮಿಷ. ಅಂಚದ ಮುಲ್ಪ ಯುಧಿಷ್ಠಿರ ಕೃಷ್ಣನ ಪ್ರಶ್ನೆ ಮನ್ಪನೆ ಅಂಚದ ಮುಲ್ಪ ಪನೊಂದುಲ್ಲೇರ ಯುಧಿಷ್ಠಿರನು ಕೇಳಿದನು, ಎಲೈ ಜನಾರ್ದನನೇ, ಅಪರ ಏಕಾದಶಿಯ ಮಹಿಮೆಯನ್ನು ಕೇಳಿದನು. ಅದೇ ಜ್ಯೇಷ್ಠ ಶುದ್ಧದಲ್ಲಿ ಬರುವ ಏಕಾದಶಿಯ ಹೆಸರೇನು? ಅವೇ ಜ್ಯೇಷ್ಠ ಶುದ್ಧಡ ಬರ್ಪುನ ಕುಡೊಂಜಿ ಏಕಾದಶಿದ ಪುದರೆಂಚಿನ ಅಂದ ಕೃಷ್ಣಡ ಅರ್ಜುನ ಕೇನೊಂದುಲ್ಲೆ ಅಂದ ಮಾತಾಜಿ ಅವೇ ಮಂಗಳವಾರ ಅವೇ 15 ಮೇಕವೇ ಕರೆಕ್ಟ್. ಐಕ್ ಕೃಷ್ಣ ಉತ್ತರ ಪನ್ಪೇರು ತುಲೆ ಕೃಷ್ಣ ಪನೊಂದುಲ್ಲೆರ ಶ್ರೀ ಕೃಷ್ಣನು ಹೇಳಿದನು, ಎಲೆ ಯುಧಿಷ್ಠಿರನೇ, ಸರ್ವಶಾಸ್ತ್ರಾರ್ಥವನ್ನು ಬಲ್ಲ ವೇದ ವೇದಾಂಗಗಳಲ್ಲಿ ಪಾರಗನಾದ ಸತ್ಯವತಿಯ ಮಗನಾದ ವ್ಯಾಸನು ಈ ಏಕಾದಶಿಯ ವಿಷಯವನ್ನು ಹೇಳಿದ್ದಾನೆ, ಅದನ್ನೇ ಹೇಳುತ್ತೇನೆ. ಅಂಚದ ಕೃಷ್ಣಡ ಯುಧಿಷ್ಠಿರ ಪ್ರಶ್ನೆ ಮನ್ಪನೆ ಪಂಡ ಇಂಕ ಏಕಾದಶಿದ ಬಗ್ಗೆ ತಿರಿಪಾವಡು ಪಂಡದು. ಐಕ್ ಯುಧಿಷ್ಠಿರ ಮಹಾರಾಜರಡ ಕೃಷ್ಣ ಪನ್ಪನೆ ಏ ಯುಧಿಷ್ಠಿರ ಸರ್ವಶಾಸ್ತ್ರಾರ್ಥನ ತೆರಿನ ಪಂಡ ವೇದ ವೇದಾಂಗಂತುಲೆ ಈ ಪುರಾ ಗ್ರಂಥಲೇನ್ ರಚನೆ ಮಂತನಾರೇರು ವೇದವ್ಯಾಸ ಸತ್ಯಾವತಿ ಬೊಕ್ಕ ಪಾರಾಶರನ ಮಗೆ ಅಂಚದ ಆರು ಭೀಮಗ ಪಣ್ತೇರಿಗೆ ಪಂಡ ಈ ಏಕಾದಶಿತ ಮಹಾತ್ಮೆನ್ ಅಂಚದ ಐನೇ ಯಾನ ನಿಕ್ ಪನ್ಪೆ ಅಂದ ವೇದವ್ಯಾಸರ ಪನ್ನ ಕಥೆನ ಕೃಷ್ಣ ಯುಧಿಷ್ಠಿರಕ್ಕೆ ಪನೊಂದಿಲ್ಲ. ರೈತ ಬೊಕ್ಕ ಯುಧಿಷ್ಠಿರಕ್ಕೆ ಏನ್ ಬೇರೆ ಏ ಕೃಷ್ಣ ಮನು ಪಂಡದುಪ್ಪನ ಧರ್ಮಲೇನ್ ಕೇಂದೆ. ಯುಧಿಷ್ಠಿರನು ಹೇಳಿದನು, ಎಲೈ ಕೃಷ್ಣನೇ, ಮನು ಹೇಳಿರುವ ಧರ್ಮಗಳನ್ನು ಕೇಳಿದೆನು, ವಶಿಷ್ಠನು ಹೇಳಿದ ಧರ್ಮಗಳನ್ನು ಕೇಳಿದೆನು, ವ್ಯಾಸರು ಹೇಳಿರುವ ವೈಷ್ಣವ ಧರ್ಮವನ್ನು ತಿಳಿಸು. ಯುಧಿಷ್ಠಿರ ಮಹಾರಾಜರ ಪನೊಂದುಲೇರೆ ಯಾನು ಮನು ಪನ್ನ ಮನು ಸಂಹಿತೆ ಅಂದ ನಮಕೇನ್ ಬಾ ಅಂಚದು ವಸಿಷ್ಠ ಸಂಹಿತ ಕೆಲ ಉಂಡು. ಅಂಚದು ಯಾನು ಮನು ಸಂಹಿತ ಪನ್ನ ಧರ್ಮಲ್ನ ಕೇಂದೆ ಬೊಕ ವಸಿಷ್ಠರ್ ಪಣ್ಣೆನ ಧರ್ಮನ್ ಕೇಂದ್ಮೆ ಆಂಡ ವೇದವ್ಯಾಸರ್ ಪನ್ನ ವೈಷ್ಣವ ಧರ್ಮನ್ ಎಂಕ್ ತೆರಿಪಾಲೈಕ್ ಕೃಷ್ಣ ಯುಧಿಷ್ಠಿರಗ್ ಪನ್ಪೇರು. ಕೃಷ್ಣನು ಹೇಳಿದನು, ಮನುವಿನ ಧರ್ಮಗಳನ್ನು ವೈದಿಕ ಧರ್ಮಗಳನ್ನು ಕಲಿಯುಗದಲ್ಲಿ ಮಾಡಲಾಗುವುದಿಲ್ಲ ತುಲೆ ಪಣ ಮನು ಪಣ ನಮ್ಮ ಮಾನವೇಂದು ಪುದರ್ ಬರ್ಪನೆ ಮನು ನೆಡ್ತು. ನಮ್ಮ ಭಾಗವತಡ್ಲ ಕತೆ ತೂಪ ಸ್ವಯಂಭೂ ಮನು ಬೊಕ ಶತರೂಪ ಆ ಮನುನ ಜೋಕುಲ್ನ ಪುರ ಕತೆ ನಮ್ಮ ಭಾಗವತ ತೂಪ ಅಂಚದ ಮನು ಪನ್ನ ಮನು ಸಂಹಿತ ವಿಶೇಷವಾದ ಅವು ಕಲಿಯುಗಕ್ಕೆ ಮನು ಸಂಹಿತೆ ಉಂಡು ಅವು ಕಲಿಯುಗಕ್ಕೆ ಪನ್ನ ಆತು. ಅಂಚದ ಮನು ಪನ್ನ ಧರ್ಮಲೇನ ವೈದಿಕ ಧರ್ಮ ಲೇನು ಕಲಿಯುಗಡ್ ನಮ್ಮ ಮನ್ಪೆರ ಆಪುಜಿ. ಐಕೋಸ್ಕರ ಏ ಕೃಷ್ಣ, ಹೇ ಎಲೈ ಕೃಷ್ಣನೇ, ಪುರಾಣಗಳ ಸಾರವೇನೆಂದರೆ ಸುಲಭವಾದ ಉಪಾಯವನ್ನು ಬೋಧಿಸುತ್ತದೆ. ಸ್ವಲ್ಪವೇ ಹಣದಿಂದ ಸಾಧ್ಯವಾಗುತ್ತದೆ, ಫಲವು ಹೆಚ್ಚು ಬರುತ್ತದೆ ಪಂಡ ಪುರಾಣದ ತುಲೈಕೆ ನಮ್ಮ ಭಾಗವತ ಶ್ರೇಷ್ಠವಾಯಿನ ಪುರಾಣ ಅಂಚದ ಮುಲ್ಪ ಯುಧಿಷ್ಠಿರ ಪನೊಂದುಲೆರ ಹೇ ಕೃಷ್ಣ ಪುರಾಣದ ಸಾರ ಪಂಡ ಸುಲಭವಾಯಿನ ಉಪಾಯನ ಬೋಧಿಸವನ ಪಂಡ ನಮ್ಮ ಈಸಿ ಆದ ದೇವರೇನ ಇಂಚ ಪ್ರಾಪ್ತಿ ಮನ್ಪೊಲಿ. ಭಾಗವತ ನಮಕ್ ಬಾರಿ ಪೊರ್ಲೂರ್ ತೆರಿಪ ನಮ್ಮ ಸುಲಭವಾದ ಇಂಚ ದೇವರೇನು ಪ್ರಾಪ್ತಿ ಮನ್ಪೊಲಿ. ಭಾಗವತ ನಮಕ್ ಅಂಚ ಪನ್ಪೂಜಿ ನಿಖಲು ಪೋಡು ಕಠಿಣವಾಯಿನ ಕಾಡು ತಪಸ್ಸಿ ಮನ್ಪುಲೆ ಒಂಜಿ ಕಾಡು ಅಂತಲೇ ಒಯ್ಲ ಪನ್ಪೂಜಿ ನಮಗೆ ಸುಲಭವಾಯಿನ ತರಿಕ ಪನ್ಪು ಅಂಚದೆ ಒಂಟೆ ಕಾಸರದೆ ಅವು ಸಾಧ್ಯ ಆಪುಂಡು. ಯಾಕೆ ಜಿಂಜ ಖರ್ಚು ಬೋಡೊಂದು ಇಜ್ಜಿ ಬೊಕ್ಕ ಫಲ ನಮಗೆ ಜಾಸ್ತಿ ಆದ ಬರ್ಪುಂಡು ಅಂಚದ ತುಲೆ ಕೃಷ್ಣ ಪನೆರೆ ಸ್ಟಾರ್ಟ್ ಮನ್ಪೇರು. ಯುಧಿಷ್ಠಿರನೇ ಪನ್ಪೇರ ಮುಲ್ಪ ಪ್ರಶ್ನೆನ ಎರಡು ಪಕ್ಷಗಳ ಏಕಾದಶಿಯ ದಿನವು ಊಟ ಮಾಡಬಾರದು. ದ್ವಾದಶಿಯ ದಿವಸ ಸ್ನಾನ ಮಾಡಿ ಶುಚಿಯಾಗಿ ಕೇಶವನನ್ನು ಪೂಜಿಸಿ ಬ್ರಾಹ್ಮಣರಿಗೆ ಭೋಜನ ಮಾಡಿಸಿ ಅನಂತರ ತಾನು ಊಟ ಮಾಡಬೇಕು. ಸೂತಕದಲ್ಲಿ ಆಗಲಿ ಅಶೌಚದಲ್ಲಿ ಆಗಲಿ ಏಕಾದಶಿಯ ದಿನ ಊಟ ಮಾಡಬಾರದು. ಆ ಪದ್ಧತಿನ ಪಂಪೆ ತುಲೆ ರಡ್ಡು ಪಕ್ಷದ ಕೃಷ್ಣ ಪಕ್ಷ ಶುಕ್ಲ ಪಕ್ಷ ರಡ್ಡು ಪಕ್ಷ ಉಂಟು. ಆ ಏಕಾದಶಿಯ ದಿನ ನಮ್ಮ ವನಸ್ ಮನ್ಪೆರ ಬಲಿ ಏಕಾದಶಿ ದಿನ ಅಂಚದ ದ್ವಾದಶಿತ ದಿನ ನಮ್ಮ ದಾದಮನ್ ಪೊಡು ಮೀದ್ ಶುಚಿಯಾದ ಮಸ್ತ್ ಶುಚಿಯಾದ
ಕೃಷ್ಣನ ಕೇಶವನ್ನು ಪೂಜೆ ಮಂತದ ಬ್ರಾಹ್ಮಣರಿಗೆ ಭೋಜ ಮನ್ಪೊಡು ಅಂಚದ ಇತ್ತ ನಮ್ಮ ಕಂಚಾವಜಿ ಅಣ್ಣ ಭಕ್ತರೆಲ್ಲ ಎತ್ತದ ಭೋಜನ ಕೊರೋಳಿ ಅವಲ ಇಡ್ಡೆ ವೈಷ್ಣವ ಭಕ್ತರೇನ ಐಡ್ದು ಬೊಕ್ಕ ನಮ್ಮ ವನಸ್ ಮನ್ಪೊಡಿಗೆ ಬೊಕ್ಕ ಸೂತಕಡಾವಡ್ ಅಶೌಚಡಾವಡ್ ಏಕಾದಶಿತ ದಿನ ವನಸ್ ಮನ್ಪೆರೆ ಬಲ್ಲಿ ಪಣ ಶುಚಿ ಆದ ನಮ್ಮ ಶುದ್ಧ ಆದೆ ಮೀದೆ ಪಣ ಏಕಾದಶಿ ತಾನಿ ಬಾಕಿ ದಿನ ನಮ್ಮ ಒಂಜಿ ಪೊಡ್ತು ರಡ್ಡು ಪೊಡ್ತು ಮೀ ಪಾಣ ಏಕಾದಶಿದ ನೀನು ಶಾಸ್ತ್ರ ಪನ್ಪುಂಡು ವರಾಪುರಾಣದ ಪಂತೇರು ಮೂಜಿ ಪೊಡ್ತು ಮೀಯೋಡು ಏಕಾದಶಿದ ದಿನ ತಾನಿ ಅಚ್ಚದು ಏಕಾದಶಿತನೆ ಮೂಜಿ ಪೊಡ್ತು ಮೀಂಡ ಬಾರಿ ಅಡ್ಡೆ ಅಣ್ಣ ಒಂಜಿ ಪೊಡ್ತು ಮೀಯೋಡೆ ರಡ್ಡು ಪೊಡ್ತು ಮೂಜಿ ಪೊಡ್ತು ಮೀಯೋಡು ಏಕಾದಶಿತ ದಿನ ತಾನಿ ಕ್ರಮವನ್ನು ಮೀಯೊಂದೆ ಆ ದಿನ ತಾನಿ ವನಸ್ ಮನ್ಪೆರ ಬಲ್ಲಿ ನೆಕ್ಸ್ಟ್ ಪನ್ಪೆರ ಎಲೆ ಧರ್ಮಜನೆ ಈ ವ್ರತವನ್ನು ಪ್ರಾಣವಿರುವವರೆಗೂ ಮಾಡಬೇಕು, ಹಾಗಾದರೆ ಸ್ವರ್ಗವು ಸಿಕ್ಕುತ್ತದೆ, ಇದರಲ್ಲಿ ಸಂಶಯವಿಲ್ಲ. ಯುಧಿಷ್ಠಿರ ಪನೊಂದುಲೇರ ಭಗವಂತಡೆ ಈ ವ್ರತನ ಪ್ರಾಣ ಉಪ್ಪುನೇಟಲೇ ಮನ್ಪೊಡಿಗೆ ಪಣ ಪ್ರಾಣ ಉಪ್ಪುನೇಟ್ಲ ನಮ್ಮ ಎತ್ತನೇಟ ಜೀವಪ್ಪ ಆತನೇಟ ಮನ್ಪೊಡು ಪಂಡ ಏಕಾದಶಿ ನಮ್ಮ ಫೋಲೋ ಮನ್ಪೊಡು ಏಕಾದಶಿ ನಮ್ಮ ಬುಡ್ರೇನೆ ಬಲ್ಲಿ ಅಪ್ಪಗಲ ಅಂಚದ ಅಂಚಾಂಡ ಸ್ವರ್ಗ ತಿಕ್ಕೊಂಡು ಪಂಡ ನಮ್ಮ ಸ್ವರ್ಗಕ್ಕೆ ಪೋಂಡಲ್ಲ ಕೆಲವರು ಬೊಕ್ಕ ಅಲ್ತ ವೈಕುಂಠ ಪೋಪೇರು ಪಣ ಅಂಚಿನಂದು ಸ್ವರ್ಗ ಪೋದು ಪಂಡ ಏಕಾದಶಿ ಫೋಲೋ ಮನ್ಪೇರು ಅಂಚಿನಕ್ಲ ಎಡ್ಡೆ ಪುಣ್ಯ ಸಂಪಾದನೆ ಮಂತದು ಅಂಚದ ಎರೆಗ ಭಗವಂತನ ಧಾಮಕ್ಕೆ ಪೋಪೇರು ಉಂಡು ಅಕ್ಲ ಡೈರೆಕ್ಟ್ ಆದು ಪೋಲ್ಲ ಅವು ನಮ್ಮ ಇಚ್ಛೆದ ಮಿತ್ತ ನಿರ್ಭರ ಆದು ಪೋಣ ಅಂಚದ ಅಕ್ಲೆ ನೆಟ್ ಓವೇ ಸಂಶಯ ಇಜ್ಜಿ ಅಂಚದ ನೆಕ್ಸ್ಟ್ ಪನ್ಪೇರ ಪಾಪಿಷ್ಟರು ಧರ್ಮ ಮಾಡದವರು ಕೂಡ ಏಕಾದಶಿಯ ದಿನ ಊಟ ಮಾಡಿದ್ದರೆ ಅವರು ಯಮಲೋಕ ಊಟ ಮಾಡದಿದ್ದರೆ ಅವರು ಯಮಲೋಕವನ್ನು ಹೊಂದುವುದಿಲ್ಲ ತುಲೆ ಅಕ್ಲೆ ಏತೆ ಮಲ್ಲ ಪಾಪಿ ಅವ್ರ ತುಲೆ ಈ ಏಕಾದಶಿ ತಾನಿ ಮಾತ್ರೆಗಳ ದಾಯ ಪನ್ಪುನೆ ಪಂಡ ಏಕಾದಶಿ ತಾನಿ ವನಸ್ ಮನ್ ಪೋಡ್ಚಿ ಅರಿತ ವಸ್ತು ತಿನ್ನೋಡ್ಚಿನ್ ತುಲೆ ಮುಲ್ಪನೆ ಪನೊಂದುಲೆ ಪಾಪಿಷ್ಟೆ ರಾಂಡಲ ಧರ್ಮ ಮನ್ಪಂದ ನಕ್ಲ ಏಕಾದಶಿ ದಿನ ವನಸ್ ಮನ್ಪಂದ ಇತ್ತನ ಅಕ್ಲೆ ಯಮಲೋಕ ಅನ್ಬೋದು ಸೇರುಜಾರ ಅಕ್ಲೆ ನರಕ ಬಾಧೆ ಇಜ್ಜಿ ಏಕಾದಶಿನ ಫೋಲೋ ಮನ್ಪೇರು ಅಕ್ಲ ನರಕ ಪೋಪುನೇ ಇಜ್ಜೇರ ಶಾಸ್ತ್ರ ಒತ್ತು ಕೊರದು ಪನ್ಪುಂಡು ಪದ್ಮಪುರಾಣ ನೆಟ್ಟು ಕೆಲವೊಂದು ಭಾಗ ಉಂಡು ನೆಕ್ ದುಂಬುದ ಕೆಲವು ಅಧ್ಯಾಯ ಎಟ್ಲ ಪನ್ಪೇರು ಅಕ್ಲ ಖಂಡಿತವಾದ್ಲ ಪೋಪುಜಾರ ಅಂಚದ ನಮ್ಮ ಏಕಾದಶಿ ತಾನೇ ಮಾತಾಡ ಪನೋಡಿ ಇಲ್ಲ ಜೋಕುಲು ಆಯ್ನಾತ್ ಜನ ಗೈಡ್ ಪನ್ಪೋಡು ತುಲೆ ನಿಕ್ಲ ಓಕೆ ಜಪ ಮನ್ಪುಜಾರ ಕ್ಲಾಸ್ಗೇನು ಜರ ಓಕೆ ಅಟ್ಲೀಸ್ಟ್ ಏಕಾದಶಿ ತಾನೇ ಏಕಾದಶಿ ಆಂಡಲ್ಲ ಫೋಲೋ ಮನ್ಪುಲೆ ನಮ್ಮ ಅಕ್ಲೆ ಗೈಡ್ ಮನ್ಪು ಮಾತೇರಲಿ ಇಲ್ಲ ನಮ್ಮ ಫ್ಯಾಮಿಲಿ ದಾಖಲೆ ಮತ್ತೆ ಉಪ್ಪೇರು ತುಲೆ ಅಂಡ್ ಅಕ್ಲೆ ಐಟನ್ ನೋಡೋಣ ಅಕ್ಲೆ ಖಂಡಿತವಾದ ತುಲೆ ಏಕಾದಶಿ ಫೋಲೋ ಮನ್ಪೇರು ಅಕ್ಲೆ ಮೆಲ್ಲ ಭಕ್ತಿಗೆ ಬರ್ತಾರೆ ಖಂಡಿತ ದಾಯ್ಪಂಡ ಏಕಾದಶಿ ಫೋಲೋ ಮನ್ಪೇರ ಅಕ್ಲ ಪಾಪ ನಾಶ ಆಯ್ರೆ ಸ್ಟಾರ್ಟ್ ಖಂಡಿತವಾದ್ಲ ತುಲೆ ನಮಗೆ ಭಕ್ತಿಗೆ ಬರ್ರೆ ದಾಯ ಆಪುಜಿ ನಮ್ಮ ಪಾಪಡ್ದ ಕೆಲವರಿಗೆ ಆಪುಜಿ ಅಂಡ ನಮ್ಮ ಆತ ಪಾಪ ಇಜ್ಜಂದು ನಡೆದವರ ನಮ್ಮ ಒಂತೆ ಭಕ್ತಿಗೆ ಬೈದ ಪಾಪ ಸಂಪೂರ್ಣವಾದ ನಮ್ಮ ಬಿಡುಗಡೆ ಆತಂದ ಅರ್ಥ ತಾಂಡ ಒಂತೆ ಮಟ್ಟಿಗೆ ನಮ್ಮ ಪಾಪಂದು ಆತ ನಂಚಿನಕ್ಲು ಭಕ್ತಿಗೆ ಬರ್ಪೇರು ಅಂಡ ಏಕಾದಶಿ ಫೋಲೋ ಮನ್ಪುನಕ್ಲು ಮೆಲಾಣೆ ಭಕ್ತಿಗೆ ಬರ್ಪೇರು ಅಂಡ ಅಕ್ಲು ಏಕಾದಶಿ ಪತ್ತುನಕ್ಲು ಯಮಲೋಕ ಗೊಂಜಿ ಪೋಪುಜರ್ ನರಕ ಗೊಂಜಿ ಪೋಪುಜರ್ ಅಂಚದ ಬೊಕ್ಕ ಶಿವಪನ್ನ ಪಾತೆರನ್ ಪನ್ಪೇರು ಮಹಾದೇವನು ಹೇಳಿದನು. ಆಗ ಮಹಾಬಾಹುವಾದ ಭೀಮಸೇನನು ಇದನ್ನು ಕೇಳಿ ಅರಳಿಯ ಎಳೆಯಂತೆ ನಡುಗುತ್ತಾ ಇಂತೆಂದನು. ಈ ಪಾತೆರನ್ ಕೇಂದ್ರ ಭೀಮ ದಾದ ಪಂಡೇರ್ ಪಂಡ ಶಿವ ಪನೊಂದುಲೆ ತುಲೆ ಶಿವ ಪನ್ಪುನಿ ಪಾತೆರನ್ ಅಪ್ಪಗ ಪಂಡ ಈ ಪಾತೆರನ್ ಕೇನಾಗ ಭೀಮ ಇಂಚಿನ ಪಂಡೇರು ಶಿವ ಪನೊಂದುಲೆ ಮಹಾಬಾಹು ಆಯ್ನ ಭೀಮಸೇನ ಇದೇನ್ ಕೇಂದ್ರ ಅರಳ್ನ ಮೋಣೆಡ್ದು ನಡುಗೊಂದುಗೆ ಇಂಚ ಪಂಡೆಗೆ ಭೀಮಸೇನ ಪಂಡೇರಿಗೆ ಭೀಮಸೇನನು ಹೇಳಿದನು. ಎಳೆ ಪಿತಾಮಹನಾದ ವ್ಯಾಸನೆ ಪಂಡ ವೇದವ್ಯಾಸರ ಬೊಕ ಭೀಮಸೇನನ ನಡುಟು ನಡತನ ಸಂಭಾಷಣೆನ ಕೃಷ್ಣ ಯುಧಿಷ್ಠಿರ ಪನ್ಪುನೆ ಮುಲ್ಪ ಪದ್ಮಪುರಾಣಡ್ ಅಚ್ಚ ಭೀಮಸೇನ ವೇದವ್ಯಾಸರ ಕೇನ್ವೇರ ಭೀಮಸೇನನು ಹೇಳಿದನು. ಎಲೆ ಪಿತಾಮಹನಾದ ವ್ಯಾಸನೆ, ಧರ್ಮಜ, ಕುಂತಿ, ದ್ರೌಪದಿ, ಅರ್ಜುನ, ನಕುಲ, ಸಹದೇವ ಇವರು ಏಕಾದಶಿಯ ದಿವಸ ಊಟ ಮಾಡುವುದಿಲ್ಲ. ಮೆಕ್ಲು ಮಾತ್ರ ಏಕಾದಶಿ ಫೋಲೋ ಮನ್ಪೇರು ಪಾಂಡವೇರು ಭೀಮನ್ ಬುಡ್ದು ಏರ್ ಮತ ಧರ್ಮರಾಜರ, ಕುಂತಿ, ದ್ರೌಪದಿ, ಅರ್ಜುನ, ನಕುಲ, ಸಹದೇವ ಮಾತಿರಲ್ಲ ಏಕಾದಶಿ ದಿನ
ಪಾಂಡವೆಲ್ಲ ಏಕಾದಶಿ ಫಾಲೋ ಮಂತೊಂತಾರೆ. ಅವರೆಲ್ಲರೂ ನನ್ನ ಕುರಿತು ಎಲೆ ವೃಕೋದರಣೆ ಪಂಡ ಆರೆಗ್ ನಮ್ಮ ಭಗವದ್ಗೀತೆಲ್ಲ ತೂಪ ವೃಕೋದರ ಪಂಡ ಬಂಜಿ ನೀಲಿಕೆ ತಿನ್ಪುನಾರ್ ಅರೆಗ್ ವೃಕೋದರ ಅಂತ ಪನ್ಪೆ ಭೀಮ ಕರ್ಮ ವೃಕೋದರ ಅಂತ ಭಗವದ್ಗೀತದ 1ನೇ ಅಧ್ಯಾಯ ಪನ್ಪೇರು ಪಂಡ ವೃಕೋದರ ಪಂಡ ಬಂಜಿ ನೀಲಿಕೆ ತಿನ್ಪುನಾರ್ ಅಂಚದ ಅರೇನು ಮಾತೆರ್ಲ ಲೆಪ್ಪನೆ ವೃಕೋದರ ಏನನ ಎಲೆ ವೃಕೋದರ ಪಂಡ ಅರೆ ಏಕಾದಶಿ ತನ್ನ ಉಪವಾಸ ಮಂತೊಂದಿದ್ದಾನೆ ಅಂಚದ ನೀನು ಏಕಾದಶಿಯ ದಿವಸ ಊಟ ಬೇಡವೆನ್ನುತ್ತಾರೆ. ನಾನು ಮಾತ್ರ ನನಗೆ ಹಸಿವು ತಡೆಯಲಾಗುವುದಿಲ್ಲ, ಕೇಶವನ ಪೂಜೆಯನ್ನು ಮಾಡಿ ದಾನಗಳನ್ನು ಕೊಡುತ್ತೇನೆ ಎಂದೆನ್ನುತ್ತಿರುವೆನು. ಬಾಕಿದೆ ಕೆಲಸ ಮನ್ಪೇರ ಅಣ್ಣ ಏಕಾದಶಿ ತಾನೇ ಅರೆಗ ಬಡವು ತಡೆಯವನೇರ ಪೂಜೆ ಭೀಮಾ ಪಣ್ಣ ಅಂಚೇನೆ ಅಂಚದ ಮುಲ್ಪ ಭೀಮಾ ಪನ್ಪುನೆ ನೀ ಯಾನ್ ಮಾತ್ರ ಇಂಕ ಬಡವು ತಡೆಯವನೇರ ಆಪುಜಿ ಅಂಚದ ದೇವರನ ಪೂಜೆ ಮಂತದ ದಾನಲೇನು ಕೊರ್ಪೆ ಐನ್ ಮಾತೆ ಅನ್ ಮನ್ಪೇಣ ಇಂಕ ನು ಮನ್ಪೇರ ಆಪುಜಿ ಐಕ್ ಶಿವ ಪನ್ಪೇರ ಭೀಮಸೇನನ ಈ ಮಾತನ್ನು ಕೇಳಿ ವ್ಯಾಸರು ಹೀಗೆ ಎಂದರು ಪಂಡ ಭೀಮ ಪನ್ನೆನ್ ಕೇಂದ್ರ ವೇದ ವ್ಯಾಸರ ಅರಗಿಂಚ ಪಂಡರಿಗೆ ಭೀಮನ್ ಲೆತ್ತದ ವ್ಯಾಸನು ಹೇಳಿದನು, ಎಲೆ ಭೀಮನೆ, ನಿನಗೆ ಸ್ವರ್ಗವು ಬೇಕಾಗಿ ನರಕವು ಬೇಡವಾದರೆ ಶುಕ್ಲ ಕೃಷ್ಣ ಪಕ್ಷಗಳೆರಡರ ಏಕಾದಶಿಗಳಲ್ಲಿಯೂ ಊಟ ಮಾಡಬೇಡ. ನಿಕ್ ಸ್ವರ್ಗವು ಬೋಡು ನರಕ ಬುರ್ಚಿ ಪಂಡದಾಂಡ. ಶುಕ್ಲ ಪಕ್ಷ ಪಂಡ ತಿಂಗಳು ರಡ್ಡು ಪಕ್ಷ ಬರ್ಪುಂಡು, ಕೃಷ್ಣ ಪಕ್ಷ ಶುಕ್ಲ ಪಕ್ಷ ಅಂಚದ ಈ ಪಕ್ಷಡ್ ಬರ್ಪುನ ರಡ್ಡು ಏಕಾದಶಿ ದಿನ ತಾನಿ ಈ ವನಸನ್ ಮನ್ಪೊರ್ಚಿನ್ ಪನೊಂದುಲ್ಲಾರೆ. ಯಾಕೆ ಭೀಮ ಪಂಡರಿಗೆ ವೇದವ್ಯಾಸೇಡ ಭೀಮಸೇನನು ಹೇಳಿದ್ದನು, ಎಲೈ ಪಿತಾಮಹನೇ, ನಿನ್ನೆದುರಿಗೆ ನಿಶ್ಚಯವಾಗಿಯೂ ಹೇಳುತ್ತೇನೆ, ನನಗೆ ಒಂದು ಹೊತ್ತು ಊಟ ಮಾಡಿಕೊಂಡಿರುವುದಕ್ಕೆ ಆಗುವುದಿಲ್ಲ, ಉಪವಾಸ ಮಾಡುವುದೆಲ್ಲಿ ಆದಿತು ಪಂಡ ಇಂಕ್ ಒಂಜಿ ಪೊರ್ತುಲ ವನಸ್ ಮನ್ಪಂದೆ ಉಪ್ಪೆರ ಆಪುಜಿ ಬೊಕೆ ಅನು ಉಪವಾಸ ಮನ್ಪುನೆ ಎಂಚ ಅವ ಎಂಕ್ ಪಂಡ ಅಡ ಪನ್ಪುನೆ ಅಜ್ಜೇಡ ಅಂಚದ ಎರು ಭೀಮಸೇನ ಆರ್ನ ಅಜ್ಜೇಡ ಪನ್ಪೆ ಏ ಪಿತಾಮಹ ಈರ್ನ ಎದುರು ಯಾನ ಸತ್ಯ ಪನೊಂದುಲ್ಲೆ ಇಂಕ್ ಒಂಜಿ ಪೊರ್ತು ವನಸ್ ಮಂತಂಡ ಆಪುಜಿ ಅಂಚದ ಈರು ಉಪವಾಸ ಮನ್ಪೊಡುನ್ ಪನೊಂದುಲ್ಲ ಅರವು ಎಂಚ ಸಾಧ್ಯ ಎಂಕ್ ಪಂಡ ಅರ ಮಲ್ಲ ಬಂಜಿದಾರ ಅಕ್ಲೆ ಪಂಡ ಅರ್ನ ಬಂಜಿಡ್ ಎಂಚಿನ ಒಂಜಿ ಅಗ್ನಿ ಉಂಡಿ ಪಂಡ ಅರೆಗೆ ಅವು ಖಾಲಿ ಬುಡ್ರೆ ಬುಡ್ಪುಜಿ ಅಂಚೆ ಎಂಚಿನೋ ಪನ್ಪೇರ್ ಮಹಾಭಾರತಡ್ ಅಂಚದ್ ಭೀಮ ನೆಕ್ಸ್ಟ್ ಪನ್ಪೇರ್ ಸೂತಲ ವರ್ಣನೆ ಮುಲ್ಪ ಪನ್ಪೇರ್. ನನ್ನ ಹೊಟ್ಟೆಯಲ್ಲಿ ವೃಕವೆಂಬ ಬೆಂಕಿಯು ಸದಾ ಉರಿಯುತ್ತಾ ಇರುವುದು, ನಾನು ಬಹುವಾಗಿ ತಿಂದರೆ ಅದು ಆಗ ಶಾಂತವಾಗುತ್ತದೆ. ಪಣ ಅರೆಗೆ ವೃಕೋದರ ಅನ್ ಅಂಚೆನೆ ಪುದರ್ ಬತ್ತನೆ ದಾದಪನೊಂದುಲೇರ್ ಭೀಮ ವೇದವ್ಯಾಸೆಡ ಎನ್ನ ಬಂಜಿಡ್ ವೃಕಾ ಪನ್ಪುನ ತೂ ಪೊತ್ತೊಂದುಂಡು ಯಾನ್ ಮಸ್ತ್ ತಿಂದಂಡ ಆ ಸೂ ಶಾಂತ ಆಪುನಿಗೆ. ಸ್ವರ್ಗವು ಖಂಡಿತವಾಗಿ ಬರುವ ಯಾವುದಾದರೂ ಒಂದು ಏಕಾದಶಿಯನ್ನು ಹೇಳು, ಅದೊಂದರಲ್ಲಿ ಉಪವಾಸ ಮಾಡುತ್ತೇನೆ, ಅದನ್ನು ನಿಶ್ಚಯಿಸಿ ಹೇಳು. ಅಣ್ಣ ಇಂಕ ಯಾಪಲ ಇಂಚ ಕುಳ್ಳೆರಾಪುಜಿ ಬಂಜಿಗಿಜ್ಜಂದೆ ಅಂಡ ಇಂಕ ಸ್ವರ್ಗ ಬೋಡು ಅರ್ಕೆ ಏಂಡಿತ್ತೇನೆ ಇಂಕ ದುಂಬೆ ಸ್ವರ್ಗ ಬೋಡು ನಿಕ ನರಕ ಬೊರ್ಚಿ ಪಂಡ ಈ ಕೃಷ್ಣ ಪಕ್ಷ ಶುಕ್ಲ ಪಕ್ಷಡ್ ಬರ್ಪುನ ರಡ್ಡಿ ಏಕಾದಶಿಲ ಪತ್ತೊಡು ಐಕೆ ಮುಲ್ಪ ಪನೊಂದುಲೇರೆ ಭೀಮ ಸ್ವರ್ಗ ಖಂಡಿತವಾದ ಇಂಕ ತಿಕ್ಕುನ ಉವ್ವಾಂಡಲ ಒಂಜಿ ಏಕಾದಶಿನ ಪನ್ಲೆ ಐಟೊಂಜಿ ಅನು ಉಪವಾಸ ಮನ್ಪೆ ಇಂಕ ಪೂರ ತುಲೆ ವರ್ಷಗೆ 25 ಏಕಾದಶಿ ಬರ್ಪುಂಡು ಐಟಿ ಇಂಕ ಒಂಜಿ ಏಕಾದಶಿನ ಪನ್ಲೆ ಐನ ಖಂಡಿತವಾದ್ಲ ಮನ್ಪೆ ಐಟು ಉಪವಾಸ ಮನ್ಪೆ ನಿಶ್ಚಯವಾದ ಇಂಕ ಪನ್ಲೆ ಅಪಗ ವೇದವ್ಯಾಸರು ಅರೆಗೆ ಉತ್ತರ ಪನ್ಪೆರೆ. ವ್ಯಾಸನು ಹೇಳಿದನು, ವೃಷಭ ಮಾಸವಾಗಲಿ ಮಿಥುನ ಮಾಸವಾಗಲಿ ಇದ್ದು ಜ್ಯೇಷ್ಠ ಮಾಸದಲ್ಲಿ ಏಕಾದಶಿ ಒಂದರಲ್ಲಿ ಆ ಏಕಾದಶಿಯಲ್ಲಿ ನೀರನ್ನು ಸಹ ಕುಡಿಯದಂತೆ ಉಪವಾಸ ಮಾಡು. ಪಣ ಇತ್ತೆ ಮುಲ್ಪ ಆರ್ ಪನೆರಪಿದಣ್ಣೆ ನಿರ್ಜಲ ಏಕಾದಶಿ ಎಲ್ಲಂಜಿ ಬರ್ಪುನ ಎಲ್ಲೆತ್ತು ಎಲ್ಲಂಜಿ ಐತ ಬಗ್ಗೆ ಪನೆರ ಸ್ಟಾರ್ಟ್ ಮಂತೊಂದು ಓವು ವೃಷಭ ಮಾಸ ಆವಡ್ ಮಿಥುನ ಮಾಸ ಆವಡ್ ಇತ್ತದ ಜ್ಯೇಷ್ಠ ಮಾಸಡ್ ಏಕಾದಶಿ ಒಂಜೆಡ್ ಆ ಏಕಾದಶಿಡ್ ನೀರುಲ ನಮ ಪರಂದೆ ಉಪವಾಸ ಮನ್ಪೊಡು ತುಲೆ
ಬಾಯಿ ಮುಕ್ಕುಳಿಸುವುದು, ಆಚಮನ ಮಾಡುವುದು ಇವನ್ನು ಬಿಟ್ಟು ನೀರನ್ನು ಸ್ವಲ್ಪವೂ ಕುಡಿಯಕೂಡದು. ಹಾಗೆ ಮಾಡಿದರೆ ವ್ರತಭಂಗವಾಗುತ್ತದೆ. ತುಲೆ ಬಾಯಿ ಮುಕ್ಕಲ್ಲಿ ಆಚಮನ ಮನ್ಪೊಲಿ. ಆಚಮನ ಮನ್ಪುನೆ ಏತು ಪಂಡ ಒಂಜಿ ಉರ್ದುದ ಬೇಲೆ ಮುರುಕುನಾಥ ನೀರು ಐಟ್ ಆಚಮನ ಮನ್ಪೊಡಪ್ಪನ ಪಂಡ ಏರ್ ಪೂಜಾರಿ ಉಪ್ಪೇರು ದೇವಸ್ಥಾನಡ್ ಅಕ್ಲೆಗೆ ಆಚಮನ ಮನ್ಪೊಡು. ಅಕ್ಲೆಗೆ ಶುದ್ಧ ಅವಡು ದೇವರನ್ನ ಪೂಜೆ ಮನ್ಪೊಡು. ಆಚಮನ ಬಾಕಿ ಭಕ್ತರ್ಲ ಮನ್ಪೇರು ಅಂಚದ್ ಬಾಯಿ ಮುಕ್ಕುಳಲಿ ಬೊಕ ಆಚಮನ ಮನ್ಪೊಲಿ. ಆಚಮನ ಮನ್ಪೊಲಿ ಚೂರು ನೀರು ಸ್ವೀಕಾರ ಮನ್ಪೊಲಿ ಪಂಡ ಒಂಜಿ ಉರ್ದುದ ಬೇಲೆ ಒಂಜಿ ಉರ್ದುದ ಕಾಲು ಏತು ಮುರುಕುನ ಆತು ಮುರುಕುನಾತು ಇದೇನು ಬುರ್ದು ಒಂತೆ ನೀರಲ್ಲ ನಮ್ಮ ಪರ್ರೆ ಬಲ್ಲಿ ಅಂಚ ಮಂತಂಡ ವ್ರತ ಭಂಗ ಆಪುಂಡು. ವ್ರತ ನಿರ್ಜಲ ವ್ರತ ಪೋಪುಂಡು. ಬೊಕ್ಕ ಸೂರ್ಯೋದಯದಿಂದ ಮತ್ತೊಂದು ಸೂರ್ಯೋದಯದವರೆಗೂ ನೀರನ್ನು ಕೂಡ ಕುಡಿಯದಿದ್ದರೆ ಇದರಿಂದ ಸುಲಭವಾಗಿಯೇ 12 ದ್ವಾದಶಿಗಳ ಫಲವನ್ನು ಹೊಂದುತ್ತಾನೆ. ತುಲೆ ದಾದ ಪನೊಂದುಲೇರು ವೇದವ್ಯಾಸರು ಭೀಮಗ್ ಒಂಜಿ ಸೂರ್ಯ ಉದಯದ ಕುಡೊಂಜಿ ಸೂರ್ಯ ಉದಯ ಮುಟ್ಟಲ ನೀರನ್ನ ನಮ್ಮ ಪರಂದೆ ಇತ್ತನ ನೆರ್ದು ನಮಕ್ ಸುಲಭವಾದ 16 ದ್ವಾದಶಿದ ಫಲ ತಿಕ್ಕುಂಡು. 16 ದ್ವಾದಶಿ ಆಚರಣೆ ಮಂತ. ನೆಕ್ಸ್ಟ್ ಪನ್ಪೇರ್ ಅನಂತರ 3ನೇ ದಿವಸ ಬೆಳಗಾಗಲು ದ್ವಾದಶಿಯ ದಿನ ಸ್ನಾನ ಮಾಡಬೇಕು. ಆ ದಿನ ನೀರನ್ನು ದಕ್ಷಿಣೆಯನ್ನು ಬ್ರಾಹ್ಮಣರಿಗೆ ದಾನ ಮಾಡಿ ಭೋಜನ ಮಾಡಿಸಿ ನಂತರ ತಾನು ಊಟ ಮಾಡಿ ಕೃತಕೃತ್ಯನಾಗಬೇಕು. ಹೀಗೆ ಮಾಡಿದರೆ ಬರುವ ಪುಣ್ಯವನ್ನು ಎಲೆ ಭೀಮಸೇನನೇ ಕೇಳು. ಆ ವರ್ಷದಲ್ಲಿ ಎಷ್ಟು ಏಕಾದಶಿಗಳೇ ಬರುತ್ತವೆಯೋ ಅವುಗಳ ಫಲವನ್ನೆಲ್ಲ ಹೊಂದುತ್ತಾನೆ, ಇದರಲ್ಲಿ ಸಂಶಯವಿಲ್ಲ ಅಂಚದ ಈ ನಿರ್ಜಲ ಏಕಾದಶಿ ಪತ್ತನ ತುಲೆ ನಮ್ಮ ವರ್ಷಡ್ ಏತು 25ನೇ ಏಕಾದಶಿ ಬರ್ಪುಂಡು. ಆ ಪೂರಾ ಏಕಾದಶಿದ ಫಲ ತಿಕ್ಕೊಂಡು ಬೊಕ್ಕ ಐಟೆಂಚಿನ ಅಲ್ಲ ನಮ್ಮ ಮಿಸ್ಟೇಕ್ ಆದಿತ್ತಲ್ಲ ಅವಲ ಸಾಲ್ವ್ ಆಪು ಪಣ ಈ ನಿರ್ಜಲ ಏಕಾದಶಿ ಆತ್ ಫಲ ಉಂಟು ಅಂಚದ ಐನ್ ನಮ್ಮ ಕಟ್ಟುನಿಟ್ಟಾದ ಮನ್ಪೊಡೊಂದು ವೇದವ್ಯಾಸರು ಭೀಮಸೇನ ಪನ್ಪೇರು. ಐದು ಬೊಕ್ಕ 3ನೇ ದಿನ ತುಲೆ ಏಕಾದಶಿ, ದ್ವಾದಶಿ, ತ್ರಯೋದಶಿ ಅಂಚದ 3ನೇ ದಿನ ಬೊಲ್ಪುಗು ದ್ವಾದಶಿ ತಾನಿ. ದಶಮಿ ಏಕಾದಶಿ ದ್ವಾದಶಿ 10ನೇ ದಿನ 11ನೇ ದಿನ 12ನೇ ದಿನ ದ್ವಾದಶಿ ತಾನಿ 3ನೇ ದಿನ ಅಂಚದ ಐದು ಬೊಕ್ಕ 3ನೇ ದಿನ ಬೊಲ್ಪಾನಗ ಪಂಡ ದ್ವಾದಶಿದ ದಿನ ಮೀದ್ ಆ ದಿನ ನೀರಿನ ದಕ್ಷಿಣೆ ಆದು ಬ್ರಾಹ್ಮಣರಿಗೆ ದಾನ ಮಂತದ್ದು ಭೋಜನ ಮಂತದ್ದು ಪಣ ವನಸ್ ಮಂತದ್ದು ಬೊಕ್ಕ ಪಣ ಅಕ್ಲೇನು ವನಸ್ ಮನ್ಪನೇ ಇರ್ದು ಬೊಕ್ಕ ನಮ್ಮ ವನಸ್ ಮನ್ಪುದದ ನಮ್ಮ ಕೃತಕೃತ್ಯ ರಾವಡಿಗೆ ಇಂಚ ಮಂತಂಡ ಬರ್ಪುನ ಪುಣ್ಯ ಏ ಭೀಮಸೇನ ಕೇನ್ಲ ಆ ವರ್ಷದಾನಿ ಏತ್ ಏಕಾದಶಿ ಬರ್ಪುಂಡೋ ಅವೆತ್ತ ಫಲಕ್ಲೇನು ಆಯ ಪ್ರಾಪ್ತಿ ಮನ್ಪೆ ನೆಟ್ಟು ಒವ್ವೇ ಸಂಶಯ ಇಜ್ಜಿ. ನೆಕ್ಸ್ಟ್ ಪನ್ಪೇರ್ ಶಂಖ ಚಕ್ರ ಗದಾಧರನಾದ ಕೇಶವನು ಹೀಗೆಂದು ನನಗೆ ಹೇಳಿರುವನು, ಮನುಷ್ಯನು ಎಲ್ಲವನ್ನೂ ಬಿಟ್ಟು ನನ್ನನ್ನೇ ಶರಣು ಹೊಂದಬೇಕು. ನಮ್ಮ ದೇವರಿಗೆ ಶರಣಾಗತ್ತೆ ತುಲೆ ಶಂಖ ಚಕ್ರ ಗದಾಧರನ ಕೇಶವ ಕೃಷ್ಣ ಇಂಚ ಪಂಡದ ಎಂಕ್ ಪಂಡದ ಪನ್ಪೇರು ಮನುಷ್ಯ ಪೂರೆಲ್ಲ ಬೊಡ್ದು ಭಗವಂತಗೆ ಶರಣಾಗತಿ ಯಾವುದು. ನೆಕ್ಸ್ಟ್ ಪನ್ಪೇರು ಹೀಗೆ ಏಕಾದಶಿಯ ದಿವಸ ನಿರಾಹಾರವಾಗಿದ್ದರೆ ಪಾಪದಿಂದ ಪಾರಾಗುತ್ತಾನೆ. ಕಲಿಯುಗದಲ್ಲಿ ದ್ರವ್ಯಗಳಲ್ಲಿ ಶುದ್ಧಿ ಇಲ್ಲವು, ಸಂಸ್ಕಾರಗಳು ಸ್ಮೃತಿಯಂತೆ ನಡೆಯುತ್ತದೆ ತವೆ. ಈ ದುಷ್ಟ ಕಲಿಯುಗವು ಬಂದರೆ ವೈದಿಕ ಸಂಸ್ಕಾರಗಳು ಅಪರೂಪವಾಗಿ ಅಲ್ಲಲ್ಲಿ ನಡೆಯುತ್ತವೆ. ಎಲೆ ವಾಯುಪುತ್ರನೇ, ಬಹಳ ಮಾತಿನಿಂದೇನು, 2 ಪಕ್ಷಗಳಲ್ಲಿಯೂ ಬರುವ ಏಕಾದಶಿಯ ದಿವಸ ಊಟ ಮಾಡಬಾರದು. ಜ್ಯೇಷ್ಠ ಮಾಸದ ಶುಕ್ಲ ಪಕ್ಷದಲ್ಲಿ ಬರುವ ಏಕಾದಶಿಯ ದಿನ ನೀರನ್ನು ಕುಡಿಯದೆ ಉಪವಾಸ ಮಾಡಿದರೆ ಬರುವ ಪುಣ್ಯ ಫಲವನ್ನು ಹೇಳುತ್ತೇನೆ ಕೇಳು. ಹಾಗೆ ಮಾಡಿದರೆ ವರ್ಷದಲ್ಲಿ ಬರುವ ಶುಕ್ಲ ಕೃಷ್ಣ ಪಕ್ಷಗಳ ಏಕಾದಶಿಗಳೆಲ್ಲದರಲ್ಲಿಯೂ ಉಪವಾಸ ಮಾಡಿದಂತಾಗುತ್ತದೆ, ಇದರಲ್ಲಿ ಸಂಶಯವಿಲ್ಲ. ಹೀಗೆ ಉಪವಾಸ ಮಾಡಿದರೆ
ಧನ ಧಾನ್ಯಗಳೆಲ್ಲವೂ ಬರುತ್ತವೆ, ಪುಣ್ಯವು ಬರುತ್ತದೆ, ಮಕ್ಕಳು, ಆರೋಗ್ಯ ಎಲ್ಲವೂ ಉಂಟಾಗುತ್ತದೆ. ಇದು ಸತ್ಯವು. ಭಯಂಕರವಾದ ದೇಹವು ಕೆಂಪು ಬಣ್ಣವುಳ್ಳ ಯಮದೂತರು ದಂಡ ಪಾಶಗಳನ್ನು ಧರಿಸಿದವರಾಗಿ ಅವರ ಹತ್ತಿರ ಬರುವುದೇ ಇಲ್ಲ. ಪಿತಾಂಬರವನ್ನು ಧರಿಸಿದ ಸೌಮ್ಯವಾದ ಆಕಾರವುಳ್ಳ ಚಕ್ರವನ್ನು ಕೈಯಲ್ಲಿ ಹಿಡಿದಿರುವ ವಿಷ್ಣು ಭಕ್ತರಾದ ಭಟ್ಟರು ಇವನನ್ನು ಕೊನೆಗಾಲದಲ್ಲಿ ಕರೆದುಕೊಂಡು ಹೋಗುವರು. ಆದುದರಿಂದ ಎಲ್ಲ ಪ್ರಯತ್ನವನ್ನು ಪಟ್ಟು ಈ ಏಕಾದಶಿಯಲ್ಲಿ ನೀರನ್ನು ಕುಡಿಯದೆ ಉಪವಾಸ ಮಾಡಬೇಕು. दादा पनुले भारी पोलूट तेरी पांदुले तुले नम तुलूट तोका तुले नम इंच एकादशी दिन निराहारवादित्तನ ನಮ್ಮ ಪಾಪದ ಪೂರ ಪಾರಪ್ಪ ತುಲೆ ಏಕಾದಶಿ ಪತ್ತು ನೇಳು ನಮ್ಮ ಪೂರ ಪಾಪಲ ಪೋಪು ಅಂಚದ ಕಲಿಯುಗಡ್ ಬಂಗ ಕಲಿಯುಗ ಮುಲ್ಪನೆ ಪನೊಂದುಲೇರ್ ಮಸ್ತ್ ದೆತ್ತು ಪಾಡ್ನ ಯುಗ ಅಂಚದ ಕಲಿಯುಗಡ್ ಪುಣ್ಯ ಮನ್ಪುನಕ್ಲೆ ಕಮ್ಮಿ ಐಕ ಫಲ ಬೇಗ ತಿಕ್ಕುನಿ ತುಲೆ ಕಲಿಯುಗಟ್ ದ್ರವ್ಯ ಎಲ್ಲ ಶುದ್ಧಿ ಇಜ್ಜಿ ओवे द्रव्य नेक तिक्कुन ओला शुद्धि उಪ್ಪುಜಿ ನೆಯ್ ಶುದ್ಧ ಉಪ್ಪುಜಿ ಬಾಕಿದು ಓವೆ ನೂಂಡ ಮತ್ತು ಓಲ ಶುದ್ಧ ಉಪ್ಪುಜಿ ಸಂಸ್ಕಾರ ಸ್ಮೃತಿ ದಂಚೆನೆ ನಡೆಪುಜಿ ಪಂಡ ಕೆಲವು ಸಂಸ್ಕಾರ ಉಪ್ಪುನ ಶಾಸ್ತ್ರಡ್ ಕೊರ್ನಂಚೆ ನಡಪುಜಿ ಶಾಸ್ತ್ರಡ್ ಶ್ರುತಿ ಸ್ಮೃತಿ ಪನ್ನಂಚೆನೆ ಸಂಸ್ಕಾರ ಓಲ ನಡಪುಜಿ ಸರಿಯಾದ ಈ ದುಷ್ಟ ಕಲಿಯುಗ ಬತ್ತನ ವೈದಿಕ ಸಂಸ್ಕಾರಗಳು ಅಪರೂಪದ ಅಲ್ಪ ನಡೆಪುಂಡು ಮಾತಾದಿಕ್ಕಳ ನಡಪುಜಿ ತುಲೆ ಇದೇ ದೇವಸ್ಥಾನಡ್ಲ ಅಂಚೆನೆ ಶಾಸ್ತ್ರಡ್ ಪನ್ನಂಚೆನೆ ಪೂಜೆ ಮಾತಾದಿಕ್ಕಳ ನಡಪು ಅಲ್ಪ ನಡಪು ಕೆಲವು ಜಾಗಡ್ ಮಾತ್ರ ಅಂಚದ ಐಕೋಸ್ಕರ ನಮ್ಮ ರಡ್ಡು ಪಕ್ಷಡ್ ಬರ್ಪುನ ಕೃಷ್ಣ ಪಕ್ಷಡ್ ಬೊಕ ಶುಕ್ಲ ಪಕ್ಷಡ್ ಬರ್ಪುನ ಏಕಾದಶಿತ ದಿನ ವನಸ್ಸನ್ ಮನ್ಪೆರ ಬಲ್ಲಿಂದು ಶಾಸ್ತ್ರಡ್ ವಿಶೇಷವಾದ ಪನ್ಪೆರ್ ತುಲೆ ಏಕಾದಶಿ ತಾನಿ ನಮ್ಮ ವನಸ್ಸೊಂಜಿ ಮನ್ಪೆರ್ನೇ ಬಲ್ಲಿ ಅವೇ ಮಾತಾಡಲ ವಿನಂತಿ ವನಸ್ ನಿಷೇಧ ಮಂತೇರು ಪೂರಾ ಜಾಗೆಡ್ಲ ಅಂಚ ಜ್ಯೇಷ್ಠ ಮಾಸದ ಶುಕ್ಲ ಪಕ್ಷಡ್ ಬರ್ಪುನ ಏಕಾದಶಿದ ದಿನತ್ ನಮ್ಮ ನೀರನ್ ಪರಂದೆ ಉಪವಾಸನ್ ಮಂತನ ಬರ್ಪುನ ಪುಣ್ಯನ ನಿಕ್ ಪನ್ಪೆ ಕೇನ್ಲ ಅಂಚ ಮಂತಂಡ ವರ್ಷಡ್ ಬರ್ಪುನ ಕೃಷ್ಣ ಶುಕ್ಲ ಪಕ್ಷಡ್ ರಡ್ಡೇಟೆ ಆವಡ್ ಬರ್ಪುನ ನಮ್ಮ ಉಪವಾಸನ್ ಮಂತ್ಲೆ ಕಾಪುಂಡು ತುಲೆ ಈ ನಿರ್ಜಲ ಏಕಾದಶಿ ಏರ್ ಪತ್ವೆರ್ ಅಕ್ಲೆಗೆ ವರ್ಷಡ್ 24-25 ಆ್ಯಕ್ಚುಲಿ 25 ಅದು ಪೂರ ದಾಯಪಂಡ ಒಂಜಿ ತಿಂಗಳು ಮೂಜಾದಾನೆ ಏಕಾದಶಿ ಬರ್ಪುಂಡು ಅಂಚದ 24-25 ಅದನ್ನ ರಡ್ಡೇಟ್ ಹೂವ ಅಂಚದ ನೆಟ್ ಪೂರೆಟ್ಲ ನಮ್ಮ ಫಲ ತಿಕ್ಕೊಂಡು ವರ್ಷಡ್ ಏತಿ ಏಕಾದಶಿ ಬರ್ಪುಂತುಲೆ ಆ ಪೂರಾ ಏಕಾದಶಿ ಫಲ ತಿಕ್ಕೊಂಡು ಪಂಡ ನು ಭೀಮಗೋಸ್ಕರ ಪಂತನೆ ವೇದವ್ಯಾಸರ್ ಅಂಚದ ನೆಟ್ ಸಂಶಯ ಇಜ್ಜಿ ತುಲೆ ನಮ್ಮ ಅಂಚ ಮಂತನ ನಿರ್ಜಲ ಏಕಾದಶಿನ ಪತ್ತನ ವರ್ಷಡ್ ಬರ್ಪುನ ಶುಕ್ಲ ಪಕ್ಷ ಕೃಷ್ಣ ಪಕ್ಷದ ಏಕಾದಶಿಟ್ ಉಪವಾಸ ಮಂತನ ಅಂಚೆನ ಅಪ್ಪು ನೆಟ್ ಸಂಶಯ ಇಜ್ಜಿ ಇಂಚ ಉಪವಾಸ ಮಂತನ ನಮಕ್ ಧನ ಧಾನ್ಯಲು ಬರ್ಪುಂಡು ನಮಕ್ ಪುಣ್ಯ ಬರ್ಪುಂಡು ಜೋಕುಲು ಆರೋಗ್ಯ ಮಾತಲ ನಮಕ್ ಉಂಡಾಪುಂಡು ಒಂದು ಸತ್ಯ ಭಯಂಕರವಾಯ್ನ ಕೆಂಪು ಬಣ್ಣ ಇತ್ತನ ಯಮದೂತರು ದಂಡ ಪಾಶಳೆನ ಧರಿಸದ ನಕ್ಲಾದ ಅಕ್ಲ ಕೈತಡ್ ಬರ್ಪುಜರು ಪಂಡ ಅಕ್ಲೇನ್ ಕೊನೆಯರ್ ಯಮದೂತರು ಬರ್ಪುಜರಿ ತುಲೆ ಇಜ್ಜಿನ ಒಂಜಿ ವ್ಯಕ್ತಿ ಸೈಪೆರ್ ಅಕ್ಲ ಕೈತಡ್ ಬರ್ಪುನ ಯಮದೂತರು ಪಾಪಿಯಾಂಡ ಬರ್ಪುನೆ ಯಮದೂತರು ಅಂಚದ ಯಮದೂತರು ಅಕ್ಲ ಕೈತಡೆ ಬರ್ಪುಜರು ಸ್ಪಷ್ಟವಾದ ಪನೊಂದುಲೆ ಬರ್ಪುನೇನೆ ಇಜ್ಜೇರು ఒక ఏరు బర్పెరిగి అకల కైతడక్లేని లెత్తొన్ పోయరే ಪಿತಾಂಬರನ ಧರಿಸೈನ ಸೌಮ್ಯವಾಯಿನ ಆಕಾರ ಇತ್ತನ ಪಂಡ ತುಯರ ಬಾರಿ ಪಂಡ ಭಗವಂತ ವಿಷ್ಣು ನಂಚೆನ ಉಪ್ಪುನ ಚಕ್ರ ಇತ್ತನ ಚಕ್ರನ ಕೈಟ್ ಪತ್ತನ ವಿಷ್ಣು ಭಕ್ತರಾಯನ ಬಟೆರು ಅಕ್ಲೆಗೆ ವಿಷ್ಣು ದೂತೆರನ್ ಪನ್ಪೆರು ಮೆಕ್ಲೇನ ಲಾಸ್ಟ್ ದ ಟೈಮುಡು ಲೆತ್ತೊನ್ ಪೋಪೆರು ನಮನ್ ಭಗವಂತನ ಲೋಕಡ್ ಅಂಚಾಯನ ಹಿಡ್ದಾವರ ಪೂರಾ ಪ್ರಯತ್ನನು ಪಟ್ಟದ ಈ ಏಕಾದಶಿನ ನಮ್ಮ ನೀರಲ ಪರಂದೆ ಉಪವಾಸ ಮನ್ಪುಡು ಒಂಜಿ ಏಕಾದಶಿ ದಾನ ನಿರ್ಜಲ ಅಂತ ಪನ್ಪರೈಕ ಎಲ್ಲಂಜಿ ಬರ್ಪುನ ಏಕಾದಶಿಗೆ ಪುದರೆ ನಿರ್ಜಲ ಏಕಾದಶಿ ನೆಕ್ಸ್ಟ್ ಪನ್ಪೆರು ತುಲೆ ಆಗ ಜಲಧೇನುವನ್ನು ಕೊಟ್ಟರೆ ಪಾಪವೆಲ್ಲವೂ ನಾಶವಾಗುತ್ತದೆ. ಆದುದರಿಂದ ಎಲೆ ಭೀಮಸೇನನೇ ಆ ದಿನ ನೀನು ಉಪವಾಸವಿದ್ದು ಹರಿಯ ಅರ್ಚನೆಯನ್ನು ಮಾಡಿದರೆ
ಪಾಪವೆಲ್ಲವೂ ಹೋಗುತ್ತದೆ. ಅಕಸ್ಮಾತಾಗಿ ನಿದ್ದೆ ಬಂದರೆ ನನ್ನ ಅಪರಾಧವಿಲ್ಲ. ಹಲ್ಲು ಮುಂತಾದವುಗಳನ್ನು ಉಜ್ಜಿಕೊಳ್ಳುವುದರಿಂದಲೂ ನನ್ನ ಅಪರಾಧವಿಲ್ಲ. ಉಪವಾಸದ ಅನಂತರ 3ನೆಯ ದಿವಸ ಊಟ ಮಾಡುತ್ತೇನೆ ಎಂದು ಹೇಳಿ ಉಪವಾಸ ಮಾಡಬೇಕು. ತುಲೆ ದಾದಪನೊಂದುಲೆ ಅಪ್ಪಗ ಜಲದೇನು ಕೊರ್ನಾಗೆ ಪಣ ಒಂಜಿ ದೇನು ಒಂಜಿ ಪೆತ್ತ ಪಾಪ ಪೂರ ನಾಶಾಪನಿಗೆ ಅಂಚಾಯನ ಹಿಡ್ದವ್ರ ಭೀಮಸೇನ ಆ ದಿನ ಈ ಉಪವಾಸ ಇತ್ತದ ಭಗವಂತ ಕೃಷ್ಣನ ಅರ್ಚನೆನ್ ಮಂತಂಡ ಪಾಪ ಮಾತಲ ಪೋಪುಂಡು. ಅಕಸ್ಮಾತ್ ಪಣ ತತ್ತದು ಬೋಡುಂದೆತ್ತ ತತ್ತದ ನಿದ್ರೆ ಬತ್ತನ ಅಪರಾಧ ಇಜ್ಜಿ ಪಣ ತತ್ತದು ಅಲ್ಲ ಅಂಚದ ನಮ್ಮ ನೆಟ್ ತುಲೆ ಆ್ಯಕ್ಚುಲಿ ನಮ್ಮ ಆ ದಿನ ಕುಕ್ಕುದೇರೆ ಇಜ್ಜಿಂಡ ನೆತ್ತ ಕೋಳು ಕೈ ಬೇವುದ ಗಡ್ಡಿಡು ಕೂಳಿದೆಕ್ಕನ ಬಾರಿ ಅಡ್ಡೆ ಪಣ ಏಕಾದಶಿ ತಾನೆಲ್ಲ ಒಂಜಿ ಅಂಚಿನ ನಿಯಮಾಂಡ ವಲ್ಲ ತತ್ತದ ಉಜ್ಜಿನಲ್ಲ ಅಪರಾಧ ಇಜ್ಜಿ ಬೊಕ್ಕ ಉಪವಾಸದ ಬೊಕ್ಕ 3ನೇ ದಿನ ವನಸ್ ಮನ್ಪೆ ಪಂಡದ ನಮ್ಮ ಉಪವಾಸನ ಮನ್ಪೊಡು. ಬೊಕ್ಕ ಶ್ರದ್ಧೆಯಿಂದಲೂ ಇಂದ್ರಿಯ ನಿಗ್ರಹದಿಂದಲೂ ಮಾಡಿದರೆ ಹೆಂಗಸಾಗಲಿ ಗಂಡಸಾಗಲಿ ಮಾಡಿದ ಮೇರು ಮಂದಾರಗಳಷ್ಟು ದೊಡ್ಡದ್ದು ಆದ ಎಲ್ಲ ಪಾಪಗಳು ಈ ಏಕಾದಶಿಯ ಪ್ರಭಾವದಿಂದ ಬೂದಿಯಾಗುತ್ತದೆ. ಜಲಧೇನುವನ್ನು ಕೊಡಲು ಶಕ್ತಿ ಇಲ್ಲದವರು ನೀರನ್ನು ಬಿಂದಿಗೆಗಾಗಲಿ ಮಡಕೆಗಾಗಲಿ ತುಂಬಿ ಬಟ್ಟೆಯನ್ನು ದಕ್ಷಿಣೆಯನ್ನು ಇಟ್ಟು ದಾನ ಮಾಡಬೇಕು. ಈ ಏಕಾದಶಿಯಲ್ಲಿ ನೀರನ್ನು ಕುಡಿಯದೆ ನಿಯಮದಿಂದ ಇರುವವನೇ ಪುಣ್ಯಭಾಗಿಯು. ಸ್ವಲ್ಪ ಪನ್ನೊಂದುಲ್ಲೇರ ಶ್ರದ್ಧೆಡ್ದು ನಮ್ಮ ಇಂದ್ರಿಯ ನಿಗ್ರಹದ ಮಂತನ ಅಕ್ಲ ಆನಾವಡ್ ಪೊಣ್ಣಾವಡ್ ಮಂತನ ಅಕ್ಲು ಪಂಡ ಅಕ್ಲ ಪಾಪ ಏತೆ ಉಪ್ಪಡು ತುಲೆ ಮೇರು ಮಂದಾರ ನಮ್ಮ ಗರ್ಗ ಸಂಹಿತೆ ಎಡ್ಲ ತುಪ್ಪ ಮೇರು ಮಂದಾರ ಮಾತ್ರಾಣಿ ಪಾಪಾನಿ ಶತಜನ್ಮಸು ಪಣ ಮೇರು ಮಲ್ಲ ಪರ್ವತ ಪಣ ನಮ್ಮ ಈ ಪಾಪ ಮೇರು ಮಂದಾರದಾತ ಮಲ್ಲ ಇತ್ತನಲ್ಲ ಆ ಪೂರಾ ಪಾಪ ಈ ಏಕಾದಶಿತ ಪ್ರಭಾವದ ಭಸ್ಮ ಆದ ಪೋಪುಣಿ ಬೂದಿ ಆದ ಪೋಪುಣು ಪೂರಲ್ಲ ನಾಶ ಆದ ಪೋಪುಣು ಒಕ್ಕ ಜಲದೇನು ಕೊರೆರೆ ನಮ್ಮ ಸಾಧ್ಯ ಆಯ್ಜಿನ ನೀರಣ ಬಿಂದಿಗೆಡ್ದಾವಡ್ ಇಜಿನ ಮಡಕೆಡ್ದಾವಡ್ ಜಿಂಜಿದ ನೀರಣ ದಕ್ಷಿಣೆ ಅದು ದಾನ ಮನ್ಪೊಡು. ಈ ಏಕಾದಶಿ ದಾವಡ್ ನೀರಣ ಪರಂದೆ ನಿಯಮದ ಮಂತನಕ್ಲೆ ಪುಣ್ಯ ಭಾಗ್ಯ ಅಂಚದು ಒಂಜಿ ಏಕಾದಶಿ ಅಲ್ಲ ನಮ್ಮ ನಿರ್ಜಲ ಮನ್ಪೊಡ್ತುಲೆ. ನೆಕ್ಸ್ಟ್ ಪನ್ಪೆರ ಯಮದಲ್ಲಿಯೂ ಈ ರೀತಿ ಇದ್ದರೆ ಕೋಟಿ ಸುವರ್ಣಗಳನ್ನು ದಾನವನ್ನು ಮಾಡಿದ ಫಲ ಉಂಟು. ಈ ಏಕಾದಶಿಯ ದಿವಸ ಸ್ನಾನ ದಾನ ಜಪ ಹೋಮ ಮತ್ತೆ ಯಾವುದನ್ನು ಮಾಡುತ್ತಾನೆಯೋ ಅವೆಲ್ಲವೂ ಕೂಡ ಅಕ್ಷಯವಾಗುತ್ತವೆ ಎಂದು ಶ್ರೀಕೃಷ್ಣನೇ ಹೇಳಿರುವನು. ಏಕಾದಶಿಗೆ ನಿರ್ಜಲೇಕಾದಶಿ ಎಂದು ಹೆಸರು. ಇದನ್ನು ಬಿಟ್ಟರೆ ಮಿಕ್ಕ ಧರ್ಮಗಳಿಂದಾಗಲಿ ವ್ರತಗಳಿಂದಾಗಲಿ ಪ್ರಯೋಜನವೇ ಇಲ್ಲ. ತುಲೆ ಪಂಡ ಅವು ಯಾಮಡ್ ಈ ರೀತಿ ಇರ್ತ ನಮ್ಮ ಕೋಟಿ ಸುವರ್ಣಲೆನ ದಾನ ಮಂತನ ಫಲ ಉಂಡು ಪಂಡ ಇಂಚ ನಿಯಮಡ್ ಮಂತನ ಅಂಡ ಏಕಾದಶಿಯ ದಿನ ನಮ್ಮ ಮೀದ ದಾನ ಜಪ ಹೋಮ ಬೊಕ್ಕ ಉವಾಂಡಲ ಮಂತದ ಅವೇನ್ ಮಾತ ಅವು ಮಂತನ ಪೂರ ಅಕ್ಷಯ ಆಪುಂಡು ಪಂಡದು ಶ್ರೀಕೃಷ್ಣನೇ ಪಣ್ತೆರು. ಈ ಏಕಾದಶಿಗೆ ನಿರ್ಜಲ ಏಕಾದಶಿ ಪಂಡದು ಪುದರ್. ಇದೇನ್ ಬುಂಡ ಬಾಕಿದ ಧರ್ಮಡ್ ದಾವಡ್ ವ್ರತಡ್ ದಾವಡ್ ಪ್ರಯೋಜನನೇ ಇಜ್ಜಿ ಅಂಚದ ಈ ರೀತಿ ಉಪವಾಸ ಮಾಡಿದರೆ ವಿಷ್ಣುವಿನ ಸ್ಥಾನವನ್ನು ಹೊಂದುತ್ತಾನೆ. ಚಿನ್ನ ಅನ್ನ ಬಟ್ಟೆ ಯಾವುದನ್ನು ಈ ಏಕಾದಶಿಯ ದಿವಸ ಕೊಡುತ್ತಾನೆಯೋ ಅದೆಲ್ಲವೂ ಅಕ್ಷಯವಾಗುತ್ತದೆ. ಏಕಾದಶಿಯ ದಿವಸ ಅನ್ನವನ್ನು ತಿನ್ನುವವನು ಪಾಪವನ್ನು ತಿನ್ನುತ್ತಾನೆ, ಅಲ್ಲದೆ ಈ ಲೋಕದಲ್ಲಿ ಚಂಡಾಲನಾಗಿ ಹುಟ್ಟಿ ಪರಲೋಕದಲ್ಲಿ ನರಕವನ್ನು ಹೊಂದುತ್ತಾನೆ. ಹೀಗೆ ಜ್ಯೇಷ್ಠ ಶುಕ್ಲ ಏಕಾದಶಿಯ ದಿನ ಉಪವಾಸವಿದ್ದು ದ್ವಾದಶಿಯ ದಿವಸ ದಾನಗಳನ್ನು
ಮಾಡಿದರೆ ಸ್ವರ್ಗವನ್ನು ಹೊಂದುತ್ತಾನೆ. ಈ ರೀತಿಯಲ್ಲಿ ಆ ಏಕಾದಶಿ ದಿನ ಉಪವಾಸ ಮಾಡಿದರೆ ಬ್ರಹ್ಮಹತ್ಯೆ, ಮದ್ಯಪಾನ, ಕಳ್ಳತನ, ಗುರುದ್ವೇಷ, ಸುಳ್ಳು ಹೇಳುವುದು ಈ ಎಲ್ಲ ಪಾಪಗಳು ಹೋಗುತ್ತವೆ. ಎಲೆ ಭೀಮನೆ, ಇದರಲ್ಲಿ ವಿಶೇಷವನ್ನು ಕೇಳು. ಈ ನಿರ್ಜಲ ಏಕಾದಶಿಯ ದಿವಸ ಹೆಂಗಸಾಗಲಿ ಗಂಡಸರಾಗಲಿ ಶ್ರದ್ಧೆಯಿಂದ ಉಪವಾಸ ಮಾಡಿ ವಿಷ್ಣುವನ್ನು ಪೂಜಿಸಿ ಜಲಧೇನುವನ್ನು ದಾನ ಮಾಡಬೇಕು ಅಂಚನ್ ಮುಲ್ಪ ಪಂದುಲೆ ದಾದಪಂಡ. ಈ ದಿನ ಏಕಾದಶಿದ ದಿನ ನಮ್ಮ ಉಪವಾಸ ಮಂತನ ವಿಷ್ಣುನ ಲೋಕಕ್ಕೆ ಪೋಪ, ವಿಷ್ಣುನ ಸ್ಥಾನ ಅಂಚನೆ ಬಂಗಾರ ವನಸ್ ಬೊಕ್ಕ ಕುಂಟು ಓವನಾಲ್ನ ಈ ಏಕಾದಶ ದಿನ ನಮ್ಮ ಕೊರ್ಪ ಅವು ಪೂರ ಅಕ್ಷಯ ಆಪುಂಡು. ಏಕಾದಶಿತ ದಿನ ನಮ್ಮ ವನಸ್ಸು ಮಂತಂಡ ನಮ್ಮ ಪಾಪನ ತಿಂದು ನಂಚೆನೆ ಪಣ ಆ ದಿನ ತಾನೇ ವನಸ್ಸಿಗೆ ಮಾತ ಪಾಪ ಒತ್ತು ಬಿಡ್ಪುಂಡು. ಪಂಡ ಎತ್ತು ಬ್ರಹ್ಮಾಂಡದ ಪಾಪ ಉಂಡು ಆ ದಿನ ನಮ್ಮ ವನಸ್ ಮಂತನ ಆ ದಿನ ತಿನ್ಪುನ ವನಸತ್ತಿಗೆ ಅವು ಪಾಪನ್ ತಿನ್ಪುನೆಗೆ ನಮ್ಮ ಆ ಏಕಾದಶಿ ದಿನ ಹಿರ್ಲ ವನಸ್ ತಿನ್ಪುನೆ ಅವು ಅಕ್ಲು ಪಾಪನೇ ತಿನ್ಪುನೆ. ಅತ್ತಂದೆ ಅಕ್ಲು ಈ ಲೋಕಡ್ ಚಂಡಾಲಾದ ಪುಟ್ಟೇರಿಗೆ ಬೊಕ್ಕ ಪರಲೋಕಡ್ ಅಕ್ಲು ನರಕನು ಹೊಂದುವೆರು. ಇಂಚ ಜ್ಯೇಷ್ಠ ಶುಕ್ಲ ಏಕಾದಶಿತ ದಿನ ಉಪವಾಸ ಇತ್ತದ ದ್ವಾದಶಿತ ದಿನ ದಾನಲೆನ ಮಂತನ ನಮ್ಮ ಸ್ವರ್ಗನ ಹೊಂದುವ. ಈ ರೀತಿಯಾದ ಆ ಏಕಾದಶಿ ದಿನ ಉಪವಾಸ ನಮ್ಮ ಮಂತಂಡ ಬ್ರಹ್ಮಹತ್ಯೆ ಪಣ ಬ್ರಾಹ್ಮಣನ ಕೇರ್ನ ದೋಷ ಬೊಕ್ಕ ಡ್ರಿಂಕ್ಸ್ ಮಂತನ ಮದ್ಯಪಾನ ಕಂಡನ ಗುರುನು ದ್ವೇಷ ಬೊಕ್ಕ ಕಲುಪನ್ನ ಈ ಪೂರಾ ಪಾಪಲ ಪೋಪುಂಡು. ಓ ಭೀಮ ನೆತ್ತ ವಿಶೇಷತೆನ ಕೇನ್ಲ ಈ ನಿರ್ಜಲ ಏಕಾದಶಿ ದಿನತ್ತಾನಿ ಆನಾವಡ್ ಪೊನ್ನಾವಡ್ ಆನಾವಡ್ ಶ್ರದ್ಧೆಡ್ದು ಉಪವಾಸ ಮಂತನ ವಿಷ್ಣುನು ಪೂಜಿಸದ ಜಲಧೇನುನು ಆಯ್ ದಾನ ಮನ್ಪೊಡು. ಪ್ರತ್ಯಕ್ಷವಾದ ಗೋವನ್ನು ದಾನ ಮಾಡಬಹುದು ಅಂಚದ ಅವು ಮತ್ತೆ ನಮಗೆ ಸಾಧ್ಯಾಪನ ತಿ ಕಲಿಯುಗಡ್ ಪೆತ್ತನ್ ದಾನ ಮನ್ಪುನ ಅಂಚದ ಪ್ರತ್ಯಕ್ಷವಾದ ಗೋವನ್ನು ದಾನ ಮಾಡಬಹುದು. ಘೃತ ದೇನುವನ್ನು ಆದರೂ ಕೊಡಬಹುದು. ಒಳ್ಳೆಯ ರುಚಿಕರವಾದ ಅನ್ನಗಳಿಂದ ಬ್ರಾಹ್ಮಣರನ್ನು ತೃಪ್ತಿಪಡಿಸಿ ದಕ್ಷಿಣೆಯನ್ನು ಕೊಡಬೇಕು. ಆ ವಿಪ್ರರು ತುಷ್ಟರಾದರೆ ಹರಿಯು ಮೋಕ್ಷವನ್ನು ಕೊಡುತ್ತಾನೆ. ಪ್ರತ್ಯಕ್ಷವಾಯನ ಪೆತ್ತನ್ ದಾನ ಮನ್ಪೊಲಿ ಘೃತದೇನುಲ್ನ ಕೊರೊಲಿಗೆ ಬೊಕ್ಕ ಎಡ್ಡೆ ರುಚಿಕರಿವಾಯನ ಆಹಾರದ ಬ್ರಾಹ್ಮಣರೇನ ನಮ್ಮ ತೃಪ್ತಿಪಡಿಸೋಡು ಅಕ್ಲೆಗೆ ದಕ್ಷಿಣೆಯನ್ನು ಕೊರೋಡು ಬ್ರಾಹ್ಮಣರಿಗೆ. ಆ ವಿಪ್ರೇರು ಖುಷಿಯಾಣ ನಮಗೆ ದೇವರೇ ಮೋಕ್ಷನ್ ಕೊರ್ಪೇರು. ನೆಕ್ಸ್ಟ್ ಪನ್ಪೇರು, ಯಾರು ಈ ಏಕಾದಶಿಯ ದಿವಸ ಉಪವಾಸ ಮಾಡುವುದಿಲ್ಲವೋ ಅವರು ಆತ್ಮದ್ರೋಹ ಮಾಡಿಕೊಂಡಂತಾಗುವುದು. ಅವರು ಪಾಪಿಗಳು, ದುರಾಚಾರಿಗಳು, ಅವರು ಪರಮಾರ್ಥಗಳನ್ನು ಕಳೆದುಕೊಂಡವರು, ಮೋಸ ಹೋದವರು ಆಗುತ್ತಾರೆ. ಇದರಲ್ಲಿ ಸಂಶಯವಿಲ್ಲ. ತುಲೆ ಏರು ಈ ಏಕಾದಶಿದ ದಿನ ಉಪವಾಸನ್ ಮನ್ಪುಜರ ಅಕ್ಲ ಆತ್ಮದ್ರೋಹ ಮಂತನ ಕ್ಲಾಪೇರು ಪಣ ಅಕ್ಲ ಆತ್ಮನ ಉದ್ಧಾರ ಮನ್ಪುಡ ಐಕೆ ಅಕ್ಲ ದ್ರೋಹ ಮಂತೇರು. ಅಕ್ಲ ಪಾಪಿನಕ್ಲು ಅಕ್ಲ ದುರಾಚಾರಿನಕ್ಲು ಅಕ್ಲ ಪದಾರ್ಥಲೇನ ಕಲೆಯೋನಕ್ಲು ಮೋಸ ಪೋಪುನಕ್ಲು ಆಪೇರು ನೆಟ್ಟೊವ್ವೇ ಸಂಶಯ ಇಜ್ಜಿ. ನೆಕ್ಸ್ಟ್ ಪನ್ಪೇರು, ಹೀಗೆ ಉಪವಾಸ ಮಾಡಿದವನು ತನ್ನ ಮುಂದಿನ 100 ತಲೆಗಳನ್ನು ತನ್ನ ಹಿಂದಿನ 100 ತಲೆಗಳನ್ನು ತನ್ನೊಡನೆ ವೈಕುಂಠಕ್ಕೆ ಒಯ್ಯುತ್ತಾನೆ. ತುಲೆ ನಮಕ್ ಮಾತ್ರ ಫಲ ಆತು ನಮ್ಮ ಜನ್ರೇಷನ್ ದಕ್ಲ ಪಿರೌದ 100 ಜನ್ರೇಷನ್ ಬೊಕ್ಕ ಎದುರ್ದ 100 ಜನ್ರೇಷನ್ ದಕ್ಲೇನೆ ನಮ್ಮ ವೈಕುಂಠಗಲೇ ತೊಂದು ಪೋಪಾಗೆ ತನ್ನೊಡನೆ ವೈಕುಂಠಕ್ಕೆ ಒಯ್ಯುತ್ತಾನೆ. ನೆಕ್ಸ್ಟ್ ಪನ್ಪೇರು, ಶಾಂತರಾಗಿಯೂ ಇಂದ್ರಿಯ ನಿಗ್ರಹಿಗಳಾಗಿಯೂ ಇದ್ದು ಹರಿಯನ್ನು ಅರ್ಚಿಸಿ ರಾತ್ರಿಯಲ್ಲಿ ಜಾಗರಣ ಮಾಡುತ್ತಾ ಉಪವಾಸವಿದ್ದರೆ ಅವರು ಹಿಂದೆ ಹೇಳಿದವರನ್ನು ಕರೆದುಕೊಂಡು ವೈಕುಂಠಕ್ಕೆ ಹೋಗುತ್ತಾರೆ. ಶಾಂತೆ ಆದ ಇಂದ್ರಿಯ ನಿಗ್ರಹ ಮಂತದ ಭಗವಂತನ ಆರಾಧನೆ ಮಂತದ ರಾತ್ರಿ ಪೊರ್ತು ಜಾಗರಣೆ ಇತ್ತದ ಉಪವಾಸನ ಮಂತನ ಅಕ್ಲು ನೆಕ್ ದುಂಬುದ ಶ್ಲೋಕಡ್ ಪನ್ನಾಂಚೆನೆ ಪಿರೌದ 100 ಜನ್ರೇಷನ್ ದಕ್ಲೇನ ದುಂಬುದ 100 ಜನ್ರೇಷನ್ ಅಕ್ಲೇನ ಅಕ್ಲೆತ್ತೊಂದು ವೈಕುಂಠ ಪೋಪೇರಿಗೆ.
ನಿರ್ಜಲ ಏಕಾದಶಿಯ ದಿನದಲ್ಲಿ ಉಪವಾಸವಿದ್ದು ಮರುದಿನ ದ್ವಾದಶಿಯಲ್ಲಿ ಅನ್ನ, ವಸ್ತ್ರ, ಗೋವು, ನೀರು, ಹಾಸಿಗೆ, ಆಸನ, ಕಮಂಡಲು, ಛತ್ರಿ ಮುಂತಾದ ದಾನಗಳನ್ನು ಮಾಡಬೇಕು. ನಿರ್ಜಲ ಏಕಾದಶಿ ದಿನ ತಾನಿ ಉಪವಾಸ ಇತ್ತದ ಮಣದನಿ. ದ್ವಾದಶಿ ದಾನಿ ನಮ್ಮ ಅನ್ನ, ವಸ್ತ್ರ, ಪೆತ್ತ ಅಂಚನೆ ನೀರು, ಹಾಸಿಗೆ, ಆಸನ ಪಣ ಜೆಪ್ಪೆರೆ ಹಾಸಿಗೆ ಆಸನ ಬೊಕ ಕಮಂಡಲು ಪಣ ಒಂಜಿ ನೀರನ್ನು ಕೊಣಪುನ ಐನು ಬೊಕ ಕೊಡೆ ಇಂಚಿಲೇನು ಅಕ್ಲ ದಾನ ಮನ್ಪೊಡು ಪನ್ಪೆರೆ. ಬೊಕ ಯಾವನು ಯೋಗ್ಯನಾದ ಬ್ರಾಹ್ಮಣನಿಗೆ ಕೆರೆಗಳನ್ನು ಕೊಡುತ್ತಾನೆಯೋ ಅವನು ಚಿನ್ನದ ಯಾಣದಲ್ಲಿ ಸ್ವರ್ಗದಲ್ಲಿ ಸುಖಿಸುತ್ತಾನೆ. ಯೋಗ್ಯನ ಬ್ರಾಹ್ಮಣರಿಗೆ ಕೆರೆಕ್ಲೇನು ಕೊರ್ಪೆನೋ ಆಯ್ ಬಂಗಾರದ ಯಾನಡ್ ಸ್ವರ್ಗಡ್ ಸುಖಿಯಾದುಪ್ಪೆಗೆ. ಯಾವನು ಇದನ್ನು ಹೇಳುತ್ತಾನೆಯೋ ಯಾವನು ಕೇಳುತ್ತಾನೆಯೋ ಅವರು ಈ ಇಬ್ಬರು ಸ್ವರ್ಗವನ್ನು ಹೊಂದುತ್ತಾರೆ, ಇದರಲ್ಲಿ ಸಂಶಯವು ಬೇಡ. ಅಂಚದ ಇದೇನು ಏರು ಕೇನ್ವೇರು ಬೊಕ ಏರು ಕೇನ್ ಪಾವೇರು ಪಣ ಪನ್ಪೇರು ಅಕಲ್ ರಡ್ಡು ಜನ ಸ್ವರ್ಗನು ಹೊಂದುವರು ನೆಟ್ಟುವೇ ಸಂಶಯ ಇಜ್ಜಿ. ನೆಕ್ಸ್ಟ್ ಪನ್ಪೇರು ಅಮಾವಾಸ್ಯೆಯಲ್ಲಿಯೂ ಸೂರ್ಯ ಗ್ರಹಣದಲ್ಲಿಯೂ ಮನುಷ್ಯನು ಶ್ರಾದ್ದ ಮಾಡಿದರೆ ಯಾವ ಫಲ ಬರುತ್ತದೋ ಆ ಫಲವು ನಿರ್ಜಲ ಏಕಾದಶಿಯ ವಿಷವನ್ನು ಕೇಳಿದರೆ ಬರುತ್ತದೆ. ನಮ್ಮ ಅಮಾಸೆ ದಾನಿ ಸೂರ್ಯಗ್ರಹಣ ದಾನಿ ಮನುಷ್ಯ ಶ್ರಾದ್ದ ಮಂತೆಂಡ ಆಗ ಓ ಫಲ ಬರ್ಪುನ ಆ ಫಲ ನಿರ್ಜಲ ಏಕಾದಶಿ ತಾನಿ ಉಪವಾಸ ಮಂತನ ಬರ್ಪುಂಡು. ನೆಕ್ಸ್ಟ್ ಪನ್ಪೇರು ಹಲ್ಲುಜ್ಜಿಕೊಂಡು ಮುಖವನ್ನು ತೊಳೆದುಕೊಂಡು ನಿಯಮವನ್ನು ಮಾಡಿಕೊಳ್ಳಬೇಕು. ಏಕಾದಶಿಯ ದಿನ ಆಚಮಣದ ನೀರನ್ನು ಹೊರತಾಗಿ ಬೇರೆ ನೀರನ್ನು ಕುಡಿಯುವುದಿಲ್ಲ, ಇದರಿಂದ ಕೇಶವನು ಪ್ರೀತಿಯನ್ನು ಹೊಂದಲಿ ಎಂದು ಹೇಳಬೇಕು. ದ್ವಾದಶಿಯ ದಿವಸ ದೇವದೇವನಾದ ವಿಷ್ಣುವನ್ನು ನಿಯಮಗಳಿಂದಲೂ ಗಂಧ, ಧೂಪ, ದೀಪ, ಹೂ, ಬಟ್ಟೆ, ನೈವೇದ್ಯ ಮುಂತಾದವುಗಳಿಂದಲೂ ಕ್ರಮವಾಗಿ ಪೂಜಿಸಿ ಮುಂದಿನ ಮಂತ್ರವನ್ನು ಹೇಳಬೇಕು. ಸ್ವಲ್ಪ ಪನ್ನೊಂದುಲ್ಲೇರು ಪಣ್ಣ ನಮ್ಮ ಕೂಲಿ ದೆಕ್ಕದ ಕೂಲಿ ಪಣ್ಣ ಆನಿ ಕುಕ್ಕುದೆರೆ ಗೋಂಕುದೆರೆ ಅಂಚೆನೆ ನೆತ್ತ ಕೋಳು ಕೈ ಬೇವುದ ಐಡ್ ದೆಕ್ಕುನ ಎಡ್ಡೆ ದೆಕ್ಕದ ನಿಯಮನ ಬಲಕೆ ಮಂತದ ನಿಯಮ ಅಂತಂದು ಏಕಾದಶಿ ದಿನ ಆಚಮಣದ ನೀರು ಬಡ್ದು ಬೇತೋಲ ಸ್ವೀಕಾರ ಮನ್ಪೆರ್ ಇಜ್ಜಿ ಪಣ ಆಚಮನ ಚೂರು ಅವು ಉರ್ದುದ ಕಾಲು ಮುರುಕುನಾತು ಐಡ್ ಪಣ ದೇವರು ಖುಷಿಯಾವಡು ಯಾನ್ ಮಂತನೆ ಏಕಾಶಡ್ದು ದೇವರು ಖುಷಿಯಾಡು ಪಂಡದು ನಮ್ಮ ಪನೋಡಿಗೆ ಅಂಚದ ಬೊಕ್ಕ ದ್ವಾದಶಿದ ದಿನ ದೇವದೇವನಾಯನ ಭಗವಂತ ವಿಷ್ಣುನು ನಿಯಮದ ಗಂಧ, ಧೂಪ, ದೀಪ, ಪೂ ಬೊಕ್ಕ ಕುಂಟು ನೈವೇದ್ಯ ಇಂಚಿನ ಹಿಡ್ದು ನಮ್ಮ ಕ್ರಮವಾದ ಪೂಜೆ ಮಂತದ ನೆಕ್ಸ್ಟ್ ಮಂತ್ರನ ಪನೋಡಿಗೆ ಐನ್ ಮುಲ್ಪ ಪನ್ಪೇರು. ದೇವದೇವನೇ, ಹೃಷಿಕೇಶನೇ, ಸಂಸಾರವೆಂಬ ಸಮುದ್ರವನ್ನು ದಾಟಿಸುವವನೇ, ಈ ಉದಕುಂಭ ದಾನದ ಪ್ರಭಾವದಿಂದ ನನಗೆ ಸದ್ಗತಿಯನ್ನು ಕೊಡು ಪಣ ಮುಲ್ಪೊಂಜಿ ಮಂತ್ರ ಪನ್ಪೇರು. ತುಲೆ ಒಂಜಿ ಮಂತ್ರ ಇಂಚಿನ ಒಂಜಿ ಪನ್ಪೇರು ತುಲೆ ದೇವದೇವ ಹೃಷಿಕೇಶ ಸಂಸಾರಾರ್ಣವತಾರಕ ಉದಕುಂಭ ಪ್ರಧಾನೇನ ನಾಯಾಮಾಂ ಪರಮಂ ಗತಿಂ ಅಂಚಕ್ಕೆ ನೋಡಿ ಆ ಮಂತ್ರನ ಪನ್ಲೆ ಮುಲ್ಪ ಪನ್ಪೇರು. ಆ ಮಂತ್ರದ ಅರ್ಥ ಎಂಚಿನ ಪಂಡ ದೇವದೇವನೇ ಪಣ ವಿಷ್ಣು, ಋಷಿಕೇಶನೇ ಸಂಸಾರ ಪನ್ಪುನ ಕಡಲ್ನ ದಾಟನಾರೆ ಈ ಉದಕುಂಭ ದಾನದ ಪ್ರಭಾವರ್ದ ಎಂಕ್ ಸದ್ಗತಿನ ಕೊರ್ಲೆ ಅಂಚ ಪಂಡದ ವೇದವ್ಯಾಸರ್ ಪನ್ಪೆರೆ ಏ ಭೀಮ ಜ್ಯೇಷ್ಠ ಶುಕ್ಲ ಏಕಾದಶಿಯ ದಿನ ನೀರನ್ನು ಸಹ ಕುಡಿಯದೆ ಉಪವಾಸವಿದ್ದು ನೀರು ತುಂಬಿದ ಪಾತ್ರೆಯನ್ನು ಸಕ್ಕರೆಯನ್ನು ಪಾನಕವನ್ನು ಬ್ರಾಹ್ಮಣರಿಗೆ ಕೊಟ್ಟರೆ ವಿಷ್ಣುವಿನ ಬಳಿ ಸುಖಿಸುತ್ತಾನೆ. ಆದುದರಿಂದಲೇ ಬ್ರಾಹ್ಮಣರಿಗೆ ಊದುಕುಂಭ ದಾನವನ್ನು ಮಾಡಬೇಕು. ಅನಂತರ ಅವರಿಗೆ ಊಟ ಮಾಡಿಸಿ ಆಮೇಲೆ ತಾನು ಊಟ ಮಾಡಬೇಕು.
ಈ ರೀತಿಯಾಗಿ ಯಾರು ಏಕಾದಶಿಯನ್ನು ಮಾಡಿ ದ್ವಾದಶಿಯ ದಿವಸ ಪಾರಾಯಣ ಮಾಡುತ್ತಾರೆಯೋ ಅವರು ಪಾಪವನ್ನು ಕಳೆದುಕೊಂಡು ಮುಕ್ತಿ ಹೊಂದುತ್ತಾರೆ ಅಂಚದ್ ಭೀಮಗ ವೇದವ್ಯಾಸರ್ ಪನ್ಪೇರು ಇಂಚೆನೆ ಜ್ಯೇಷ್ಠ ಶುಕ್ಲ ಏಕಾದಶಿತ ದಿನ ನೀರಿನ ಪರಂದೆ ಉಪವಾಸ ಇತ್ತದು. ನೀರು ಜಿಂಜಿನ ಪಾತ್ರೆನ ಸಕ್ಕರೆನ್ ಪಂಡ ಪಾನಕನ ಬ್ರಾಹ್ಮಣರೇ ಕೊರ್ನ ವಿಷ್ಣುನ ಕೈತಲು ಅಕ್ಲು ಸುಖಿಯಾದುಪ್ಪೆರು ಅಂಚಾಯನೆಡ್ದಾವರಣೆ ಬ್ರಾಹ್ಮಣರಿಗೆ ಊದುತ್ ಕುಂಭ ದಾನನ ಮನ್ಪೊಡು ಐಡ್ದು ಬೊಕ್ಕ ಅಕ್ಲೆಗ್ ಉಪವಾಸ ಮನ್ಪದ ಪಣ ಅಕ್ಲ ಉಪವಾಸ ಮನ್ಪದ ಪಣ ಪಾರಾಯಣನ್ ಮನ್ಪದ ಐಡ್ದು ಬೊಕ್ಕ ನಮ್ಮ ವನಸ್ ಮನ್ಪೊಡೆ ದ್ವಾದಶಿ ತಾನಿ. ಈ ರೀತಿಯಾದ ಏಕಾದಶಿನ ಮಂತದ ದ್ವಾದಶಿತ ದಿನ ಪಾರಣೆ ಮನ್ಪೆರೋ ಅಕಲ್ ಪಾಪಲೆನ ಕಲೆಯೊಂದು ಮುಕ್ತಿನ ಹೊಂದುವೆರು ಅಂಚೆನೆ ಅದು ಮೊದಲುಗೊಂಡು ಆ ಏಕಾದಶಿಯ ದಿವಸ ಭೀಮನು ಉಪವಾಸವಿದ್ದು ದ್ವಾದಶಿಯ ದಿನ ಪಾರಾಯಣ ಮಾಡುತ್ತಾ ಬಂದನು. ಆದುದರಿಂದ ಆ ದ್ವಾದಶಿಗೆ ಪಾಂಡವ ದ್ವಾದಶಿ ಎಂದು ಹೆಸರು ಬಂದಿತು. ಅಂಚನೇಕ ಪಾಂಡವ ನಿರ್ಜಲ ಏಕಾದಶಿ ಪಂಡೇರು ಪಾಂಡವ ಏಕಾದಶಿ ಪನ್ಪೇರು ಅಂದ ಮಾತಾಜಿ ಗಾವ ಪ್ಯಾರಲೆದೇರೆ ಹಿಡ್ದಿಲ್ಲ ಅಂಚದ ಅವು ಸೇರ್ನ ಅಂಚೆನೆ ಆ ಏಕಾದಶಿದ ದಿನ ಭೀಮ ಉಪವಾಸ ಇತ್ತದ ದ್ವಾದಶಿದ ದಿನ ಪಾರಾಯಣ ಮಂತೊಂದು ಬತ್ತೇರು ಅಂಚಾಯನ ಹಿಡ್ದವರ ಆ ದ್ವಾದಶಿಗೆ ಪಾಂಡವ ದ್ವಾದಶಿ ಪಂಡದ ಪುದರ್ ಬತ್ತನ್ ಎಲ್ಲಂಜಿದ ದ್ವಾದಶಿ ಪಾಂಡವ ದ್ವಾದಶಿ ಅಂಚದ ಇಡೆಗೆ ನೆತ ಮಹಾತ್ಮೆ ಮುಗಿಂಡ ಇಂತು ಶ್ರೀ ಪದ್ಮ ಮಹಾಪುರಾಣ ಉತ್ತರಕಾಂಡ ಉಮಾಮತಿ ನಾರದ ಸಂವಾದಂತರ್ಗತವಾದ ಶ್ರೀಕೃಷ್ಣ ಯುಧಿಷ್ಠಿರ ಸಂವಾದದಲ್ಲಿ ಜ್ಯೇಷ್ಠ ಶುದ್ಧ ನಿರ್ಜಲ ಏಕಾದಶಿಯ ಮಹಿಮೆ ಎಂಬ 53ನೇ ಅಧ್ಯಾಯ ಮುಗಿಂಡು ಅಂಚದ ಇಡೆಗ ಇಂದು ಮುಗಿನ ಅಂಚದ ನಮ್ಮ ಏಕಾದಶಿತ ಮಹಾತ್ಮೆನ್ ತುಯ್ಯ ಹರೇ ಕೃಷ್ಣ ಮಾತೆರೆಗ್ಲ ಹರೇ ಕೃಷ್ಣ ಅಂಚದ ನಮ್ಮ ನೆಕ್ಸ್ಟ್